ಅಲ್ಲ ಅಲ್ಲ ಚಾಕ್ಲೇಟ್ ಪಂದದಿಕ್ಕಿದೆ ಅಂದೆ ಈ ಒಳ್ಳೆಗೆ ತಿನ್ಪೋಚು ಇಲ್ಲ ನನ್ನಲ್ಲ ಓಕೆ ಅಲ್ಲ ಆಯ್ತು ಎಲ್ಲ ತೊಟ್ಟಿನ ಮತ್ತು ಬಾಯ್ ಅಲ್ಲ ಕೂಡ ನೀವು ಹತ್ತೇನೆ ಅಲ್ಲ ఏండి అలా పరుతుకోరు అలా ఆరే అలా పరుతుకోరు అలా ఆరేకోరు ఆరే అలా అలా మూల అలా అవుతుంది ತುಂಬುಡು ಒಂಜಿ ಬೋರ್ಡ್ ಅರ್ಸಿನಿಗೆ ತೊಟ್ಟೆ ಮಾತುಕೊಂಡು ಮಾನೇಟ ಕಾಲಿಂದು ಇನ್ನು ಫ್ರೆಂಡ್ಸ್ ಬೈದೇರು ಬೈದೇರು ಹಾಯ್ ಅಂದಿಂಡು ಅಲ್ಲ So finally reach ಆಯ್ತು reached ಅಲ್ಲೇ ಫುಟ್ವೇರ್ ಮೂಲೆ ತೆಪ್ಪೊಡ್ಗೆದ ಮೂಲೆ ಪಾಡ್ದೆ ಮೂಲೆ ದಿಲೆ ಫೈನಲಿ ರೀಚ್ ಆಯಾ ಓಕೆ ರೀಚ್ ಆಗಿ ಓ ಬಟ್ ಅಲ್ಲೇ ತಿಂಡಿ ಬರ ಫೈನಲಿ ರೀಚ್ ಆಯ ದಾದಾ ದಾದಾ ಬೋಡ ಅಂದ ಫಸ್ಟ್ ಟೈಮ್ ಹಲೋ ಗಣಪತಿ ವಿಘ್ನ ನಿವಾರಕ ಗಣಪತಿ ದೇವಸ್ಥಾನ ಈ ಅಕಲೊಟ್ಟಿಗೆ ಬರ್ತಾರೆ ಅಮ್ಮ ನಂಜಿ ನಮ್ಮ ಸುರು ಉದ್ಘಾಟನೆ ನೀರು ಸ್ವಾಮಿ ಕೇಶವದಾಸ ಎಲ್ಲ ವೀಲಾಗರ್ ತುಳುವೆ ಮೂಲ್ತಲೆ ಮಂಗ ತುಲ್ಲೇರು ಮಸ್ತ್ ಜನ ಸೊ ಇತ್ತೆ ಉಲಾಯ್ ಬೋಕ ತಕ
ಲೈಕ್ ಹೋಗಲ್ಲ ಬಗ್ಗದು ಬಲೆ ಗಂಡೆ ಬಾಗು ವನದುರ್ಗ ದೇವಿ ಧ್ಯಾನಪೀಠ ಉದ್ಭವ ವನದುರ್ಗ ದೇವಿ ಪಾಡು ಆದೀತು ತೂದುಂಡತ್ತ ಕಾಲು ಕೆಟ್ಟು ಪೂರ ಎಣ್ಣೆ ಮಾಡಿ ಇದೇನಾ ಲಾಸ್ಟ್ ಓಲ್ ಮಿತ್ತು ಕೊಲ್ಲಿ ಕಮ್ಮಿ ಅದು ಅವು ತಿಕ್ತಾ ಇಲ್ಲ ಬಟಾಟೆ ಅಲೆ ಮುಲಿ ಎಲ್ಲ ಅಲೆ ಮುಲಿ ಎಲ್ಲ ಕೊಡಿ ಎಲ್ಲ ಅಲೆ ಮುಲಿ ಎಲ್ಲಿ ಅಲೆ ಎಲ್ಲಿ ಪಾಪ ಬಂತು ಚಿಕ್ಕಪ್ಪ ಸೈಲೆಂಟ್ ಇಪ್ಲೆ ಮೊಗಲಕನೆ ಇಪ್ಪೋಡು ಸೈಲೆಂಟ್ వాళ్ళు వాళ్ళు ఇది వడ్లీ ಅಲ್ಲ ಎಲ್ಲಿ ಅಲ್ಲ ಪೂರಿ ಅವು ಕಟ್ಟಾಗಿ ಬರ್ಲಿಕ್ಕೆ ಆಗ್ತದೆ ಅದಕ್ಕೆ ಒಂಜಕ್ಕೆ ಬಂದಿದ್ದು ಗುರ್ಚಿ ಮಲ್ಪ್ಲಿ ಹಾಯ್ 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 ಮಲ್ಪ್ಲಿ ಎಲ್ಲಿ ಕೊಡ್ಲಿ ಅಲ್ಲ ಬರ್ತೀರಲ್ಲ ಅಲ್ಲ ಪಾಪ ಮಾರ ಅವು ಉಂಡಿ ಅವು ಗಿಡ್ಪುಂಡಿ ಪೂರಾ ಅವ್ರ ಬಚ್ಚಗೆ ಆಯ್ತು ಅದ ಲಿಪ್ಟಿಕ್ ಮಾಡ್ಬೇಕು ಅವು ಬಿತ್ತು ಅದೇ ಈ ತಿನ್ನೆ ಮಂಗ ಬಟಾಟೆ ತೋರ್ಕೊಡಂಗೆ ಆರು ವೈ ಗಂಜಕ್ಕೆ ಕೊರಿಯರು ಪೂರ
ಮುಜಿಂಡು ನಮ್ಮ ಇತ್ತೆ ಪಿದಾಡಿಯಾ ಪಿದಾಡಿಯಾ ಆಡ ತಿರ್ಗಿದಾಡ ಎಂಚಾಂಡ ಎಕ್ಸ್ಪೀರಿಯನ್ಸ್ ಎಂಚಾಂಡ ಸೋಕಾಂಡ ಬಯ್ಯದ ಪೊತ್ತು ಸೂಪರ್ ಆಂಡ ಎಕ್ಸ್ಪೀರಿಯನ್ಸ್ ಎಡ್ಡಾಂಡು ಒಂಜಿ ಬಯ್ಯದ ಪೊತ್ತು ಎಡ್ಡೆ ಮಾತೆಲ್ಲ ಬಲ್ಲೆ ವಿಸಿಟ್ ಮಲ್ಪಲೆ ಎಡ್ಡ ಉಂಟು ಕೊಡಿಂಜಗಾಲ ಬತ್ತು ತೂಲಿ ಅವರ ಸೊ ಇತ್ತೆ ಬತ್ತಂಡ ಎಡ್ಡೆ ಬೊಕ್ಕ ಮರಿಯಲ್ ಸುರು ಅಣ್ಣ ಬಂಗ ಹಾಪುಂಡು ಮರಿಯಲ್ ಬರಡೆ ಬರ್ರೆ ಬರ ಬಂಗ ಹಾಪುಂಡು ಈಗ ಮಿತ್ತು ಬರತ್ಯಾರ ಅಲ್ಲ ತಿರ್ತಿರ್ದು ಬರ್ತೀರ ಕುಲೋಂದ ಹೋದ್ ಬತ್ತ ಬಲ್ಲೆ ಎಂಚಾಂಡಿ ನೀ ತೀರ್ಥ ಮಟ್ಟ ಅಡೆ ಮುಟ್ಟ ಕಾರ್ಯಕ್ರಮ ಲಾಯ್ಕ್ ಆತ್ರು ಸಮ ತಿಂದ ತಿಂಡಿ ಅಂಡ 6 ರೊಟ್ಟಿ ಕಣ ತೆಗೀರು ಗಟ್ಟಿ ತಿಂದೆ ಅಂದ ಮರಿಯರು ತೀರ್ಥಕೊಳ್ತಿನಾರು ಎಷ್ಟೇ ಮನಸ್ತಾರು ಖರ್ಚು ಮಲ್ದೇರು ಇರ್ವನ್ ಪರ ಎಂಚಾಂಡು ಮೂಲು ಸ್ವಲ್ಪ ಎಂಚ ಎಕ್ಸ್ಪೀರಿಯನ್ಸ್ ಪಾದ ತೇತುಕೊಂಡು ಆರಗ ಒಂಚೂರು ಸಾಕಂಡ ಎಂಚಾಂಡಿ ಜಾಲಿ ಅಂತಾರ ಆಯ್ತು ಇನ್ಪುರೇಟ್ ಇರ್ಲಿ ಮಂಗನ ಜಾತ್ರೆ ಫಸ್ಟ್ ಕ್ಲಾಸ್ ಎಂಜಾಯ್ ನಿಖುಲ್ಲ ಬಲೆ ಸೂಪರ್ ಓಡಂಡ ತಿಂಡಿ ಉಂಡೊಂದು ಮಾತ್ರ ಓಕೆ ಅಲ್ಪ ಕರಗಪ್ಪಣ್ಣೆ ಈ ಗುಡ್ಡಾಡು ಪೂರೊಲ್ಲೇರು ನೈಸ್ ಎಕ್ಸ್ಪೀರಿಯನ್ಸ್ ಮಾತೆಲ್ಲ ಬಲ್ಲೆ ಇಡೆಗೆ ಅವರ ವಿಸಿಟ್ ಬರ್ಕ್ಲೆ ಸಾಕಾಪುಂಡು ಅಂತ ಸೊ ಬಂದಾಗ ಪೂರ ನೀರ್ ಪೂರ ಪತವರೆ ಮತ್ತು ಸಾಕಾಪುಂಡು ಬೋರ್ಡ್ ಹಾಪುಂಡು ಮೂಲು ಸ್ನಾಕ್ಸ್ ಪೂರ ಪತವಲೆ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಉಂಡು ನಡಪರ ಎಗ್ಲು ಮಿತ್ತು ಹೋಯ್ಜ ಟಾಪ್ ಹೋಯ್ಜ 5 ಗಂಟೆ ಕ್ಲೋಸ್ಗೆ ಬೊಕ್ಕ ಮುಲ್ಪದ ಮಸ್ತ್ ಉಂದುಂಡು ಬಾರಿ ಯಾರು ಅಂತ ಎಗ್ಲಿಗೆ ಪಂಡೇರು ಮುಲ್ಪದ ಬಗ್ಗೆ ಸೊ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಆಯ್ತು ಕೆಲವು ಉಂಟು ಪುರಾಣ ಪುರ ಕೆಲವು ಸ್ಟೋರಿ ಪುರ ಉಂಟು ಮುಲ್ಪದ ಸೊ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ನಿಕ್ಕಲ್ಲ ಬಲೆ ತೂಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ಎಲ್ಲ ಸ್ಕಿಪ್ ಮಲ್ಪೊಡ್ಸಿ ಫಸ್ಟ್ ಲಾಸ್ಟ್ ಮುಟ್ಟ ತೂಲೆ ಓನ್ ಮಲ್ಪುಗ ಅಕ್ಲು ಬರ್ತೀರ ಪುರ ಓಕೆ ಇತ್ತೆ ನಮ್ಮ ತಿತ್ತು പോകുന്നില്ല ಅಪ್ಪ ಗಂಟೆ ಹಾಜರಾಂಡು ಮುಗಿದ್ದಿಜಿ ಒರಿದಿಂಡು ಚೂರು ಒರಿದಿಂಡಿಗೆ ಈಗ 4 ಗಂಟೆಗೆ ಬೈದ ನಾನು ಪುರ ಸಿಕ್ಕಾಪುಡು ಹುಲ್ಲಿಯರು ಪುರ ಪಿಕಾಪುಡು ರೆಡಿ ಆಯ್ರು ಪಾರ ಓಕೆ ಪಿಕಾಪುಡು ಕುಲ್ಲು ಸಾಕಾಣ್ ಸೋ ಟಯರ್ಡ್ ಟುಡೇ ಎಕ್ಸ್ಪೀರಿಯನ್ಸ್ ಇಲ್ಲಿ ಫುಲ್ ಜಾಲಿ ಆಗಿ ಎಂಜಾಯ್ ಮಾಡ್ತಾ ಸೊ ನಿಖಿಲ ಬಲೆ ತೂಲೆ ಶೇರ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ವಿಸಿಟ್ ಮಲ್ಪ್ಲೆ ಸಾಕಾಪುಂಡು ಮಸ್ತ್ ಎತ್ತರ ಅವರ ಪಾರಂಡು ಟಾಪ್ ಹೋಯ್ತು ಇಂಕ್ಲು ಸೊ ತಿಟ್ಟೆ ಹೋಯ್ದ ಸೊ ಬೈಯದ ಪೊರ್ತು ಬನೆ 4 ಗಂಟೆ ಬೊಕ್ಕ ಬತ್ತನ್ನ ಮಸ್ತ್ ಎಡ್ಡೆ ದೊಂಬೂಡು ಆಪುಜಿ ಟಿಕೆಟ್ ಸಿಕ್ಕಾಪುಡು ಬರ ಲೋಡ್ ಆಗಿ ಬತ್ತೇರು
ಓಕೆ ಫೈನಲಿ ಪೋದು ಪೂರ ಬತ್ತ ಸೊ ಎಡ್ ಎಕ್ಸ್ಪೀರಿಯನ್ಸ್ ಆಂಡ್ ಈ ಲಾಗ್ ನೀಡಿಗೆ ಏನು ಮಾಡ್ತೊಂದಿಲ್ಲ ಪೋ ಏರ್ ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೀರಾ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಲೈಕ್ ಮಾಡ್ಪ್ಲೆ ಕಾಮೆಂಟ್ ಮಾಡ್ಪ್ಲೆ ಪಾಂಡು ನೆಕ್ಸ್ಟ್ ಲಾಗ್ ಹುಡುಕಿಸ್ಗ ಬಾಯ್ ಬಾಯ್ ಟೇಕ್ ಕೇರ್